ಹಲೋ ಹಲೋ ನಮಸ್ತೆ ನಮಸ್ತೆ ಪಲ್ಯಮ್ಮ ನಮ್ಮನ ಇಲ್ಲ ಕೈತಲ್ ಒಂಜಿ ನಾಗ ಬನಂಡು ಅವು ಜೀರ್ಣೋದ್ಧಾರ ಆಂಡ್ ಜೀರ್ಣೋದ್ಧಾರ ಆಯಿನ ಹಿಡ್ದು ಬೊಕ್ಕ ಆ ವರ್ಷ ನಾಗ ದರ್ಶನ ಮಲ್ತಂಡು ಹಿಡ್ದು ಬೊಕ್ಕ ವಾಪಸ್ ಕೂಡ ಮರು ವರ್ಷಲ ನಾಗ ದರ್ಶನ ಮಲ್ಕೊಡು ಅಂದ್ಕೊಂಡೇರಿ ಅವು ಪ್ರತಿಷ್ಠೆ ಆಯ್ನ ಹಿಡ್ದು ಬೊಕ್ಕ ಪಂಡ ದುಮ್ಮ ಅವು ಹಾಳು ಬುರ್ದಿತ್ತಂಡು ಸರಿ ಅವು ಪ್ರತಿಷ್ಠೆ ಆಯ್ನ ಹಿಡ್ದು ಬೊಕ್ಕ 5 ವರ್ಷ ಕಂಟಿನ್ಯೂಸ್ ಮಲ್ಪೋಡು ಅಂದ್ ಪಂಡೇರು ಶುರುವೇನಾ ಪಂಡ ಒಂಜಿ ವರ್ಷ ಅಂಡ್ ನೆಕ್ಸ್ಟ್ ಕೂಡ ಒಂಜಿ ವರ್ಷ ಅಂಚೆನೆ ರೆಗ್ಯುಲರ್ ಅದು 5 ವರ್ಷ ಮಲ್ಪೊಡು ಸುರುಟೆ ಬಂತೇರ ಅಂದು ಸುರುಟೆ ಅವೇ 5 ವರ್ಷ ಮಲ್ಪೋಡು ಒಂದು ಸರಿ ಅವು ಏತು ಸರಿ ಅಂಚ ಆಯ್ತು ಕೇನ್ಗ ಸರಿ ತೂಕ ಮೂಲತೆ ನಾಗ ದರ್ಶನ ಮಲ್ಪುಂದಾಯ ಗೊತ್ತನೆ ನಾಗ ಎಂಕ್ಲಿಗೆ ತೋಜ್ಜಾತ ನಾಗನ ಕಲ್ಲು ಪೂರ ಪಾಡ್ದ ಎಂಕುಲು ಆಂಡವು ಕಲ್ಲು ತೋಜುಂಡೆ ಹೊರತು ನಾಗೆ ತೋಜ್ಜಿ ಆಂಡ ಎಂಕಲ್ನ ಉಲಾಯ್ದ ಒಂಜಿ ವ್ಯವಸ್ಥೆ ಉಂಡು ಮುಲನ್ ಚಿಂತಾಮಣಿ ಪಿನಿಯಲ್ ಗ್ಲ್ಯಾಂಡ್ ಪೂರ ಉಂಡು ಅವು ಎಂಕಲ ಹಿರಿಯ ದಿಂಚಿ ಎಂಕಲ ಈ ಶರೀರ ಓಯನ್ ಪೂರ ತೂವೊಂದು ಬೈದಂಡು ಅವು ಪೂರ ಮಾಯಿ ತಿಂದೆ ತಗೊಲಾಡು ವಂಶವಾಯಿನುಂಡು ಕ್ರೊಮೋಸೋಮ್ ಆಂಡ ಇತ್ತ ಐಕ್ ಗೊತ್ತುಂಡು ಎಂಕ್ ಎಚ್ಚರಡುಪ್ಪನ ಎಂಕ್ ಗೊತ್ತಿಜ್ಜಿ ದಯವನ ಯಾನ್ ಅಂಚಿನ ಜ್ಞಾನ ಪೂರ ಕಳೆ ಒಂದೈತೆ ದಯವನ ಎಂಕುಲ ಎಜುಕೇಶನ್ ಸಿಸ್ಟಮ್ ಎಂಕುಲು ಪೋಪುನ ಸಾದಿ ಎಂಕುಲು ಕಂಡ ಅವು ಇಂದು ಪೂರ ಬುಡೊಂದು ಬತ್ತ ಪೂರ ಮುಗಿಯೊಂದು ಬತ್ತನ ಎಂಕಲ್ನ ಅಂದೆ ಇತ್ತೆ ಎಂಕ್ಲೆಗ್ ಒಂಜಿ ನಾಗೆ ಉಂಡು ಅಥವಾ ಹೊಸತ್ತೊಂಜಿ ಬನ ಮಲ್ದುಂಡು ಬನ ಮಲ್ತಿಬಕ್ಕ ಆ ಬನೊಟ್ಟು ನಾಗನ ಸಾನ್ನಿಧ್ಯ ಉಂಡು ಶಕ್ತಿ ಉಂಡು ಬಂದು ಎಂಕ್ಲೆಗ್ ನಂಬಿಕೆ ಬರೋಡತೆ ಈ ನಂಬಿಕೆ ಬರೋಡೊಂದಿತ್ತಿನ ಇಂಚಿನ ದರ್ಶನ ಮಲ್ಪೋಡು ಪ್ರತಿ ಸರ್ತಿ ಒಂಜಿ ದರ್ಶನ ಬನ್ನಾಗ ಎಂಕುಲು ಏತು ಭಯ ಭಕ್ತಿಡು ಆ ದರ್ಶನ ತೂಯ ಏತು ನಂಬಿಕೆ ತುಯ್ಯ ಏತು ಪೋಡಿ ಪೋಡಿದು ಎಂಕುಲು ಪ್ರಸಾದ ಪೂರ ದೆಕೊಂಡ ಇಂದು ಪೂರ ಎಂಕಲ್ನ ಉಲಾಯ್ದ ಥೈಮಸ್ ಗ್ಲ್ಯಾಂಡ್ ಒಂದುಂಡು ಐತ ಹಾರ್ಮೋನ್ ಮೂಲ ರಿಲೀಸ್ ಆವಡು ಆತು ಖುಷಿ ಆವಡು ಐಕ್ ಇರ್ನ ಶರೀರ ಈರ್ನ ಭಕ್ತಿಡು ದಯವಿಟ್ಟು ಮೂಲ ತಿಗಲದ ನಡು ನವರಸೊಲ್ಲ ಬೇಲೆ ಮಲ್ಪನಿ ಮುಲ್ಪಾರ್ದೆ ತಿಗಲಿಡ್ದೆ ಅವಾಗ ಅವು ಜಾಗ್ರತ ಆವಡು ನಿತ್ತುಂಡ ಎಂಕುಲು ಇಂಚಿನ ಪೂರ ಆಚರಣೆ ಐಕ್ ಕೋಲ ನೇಮ ದರ್ಶನ ಪೂರ ಮಲ್ಪುಂದಾಯಗ್ ದಯವಿಟ್ಟು ಎಂಕ್ಲಿಗೆ ಗೊತ್ತಾಯರೆ ಎಂಕಲ್ನ ಮನಸ್ಸು ಅವನು ಭಾವಿಸ್ಯಾರೆ ಎಂಕಲ್ನ ಎದುರುಡು ಎನ್ನನೇ ದೈವ ಉಂತುದಿನ ಎಂಕ್ ತೋಜೋಡು ನಾನು ಈತ ಮುಟ್ಟ ಓವೇನು ಎನ್ನೊಂದಿತ್ತೆ ಮನಸ್ಸುಡು ಅವು ಇತ್ತೆ ಎನ್ನ ಎದುರುಡು ಪ್ರತ್ಯಕ್ಷ ಉಂಡು ದರ್ಶನೋಡು ಉಂಡು ಬಂದು ಎಂಕ್ ತೋಜೋಡು ಐಕೋಸ್ಕರ ಎಂಕ್ಲಿ ನಾನು ಪೂರ ಮಲ್ಪುನಿ ದಯವಿಟ್ಟು ಇನ್ನೊಂಜಿ ಆಚರಣೆ ನಂಬಿಕೆ ಎಂದತ್ತು ಪುನಃ ವಾಸ್ತವೋಡು ಇತ್ತಿನೇನು ಎಂಚ ತೋಚ್ಪವು ನೀ ಬೇತೆ ಮಾಧ್ಯಮ ಇಜ್ಜಿ ಮೂಲು ಏರೆಗಳ ಮೂಜಿನ ಕಣ್ಣು ಓಪನ್ ಮಲ್ತು ಕೊರ್ರಾಪುಂಡ ಅವ ಐತಾತಿಗೆ ಅಂಡ ಸರಿ ಎತ್ತೋ ಜನಕ್ಲು ಅಕ್ಲೆಗ್ ಇಂದು ಪೂರ ತೋಜುಂಡು ನಾಗೆ ಭೂತ ದೈವ ಪ್ರೇತೋಲು ಪೂರ ತೋಜು ನಕ್ಲು ಇನ್ನೆಕ್ ಅಯ ತೋಜು ನಯ್ಯರು ದರ್ಶನ ದಯಂದು ಉಂಟು ದರ್ಶನ ದರ್ಶನ ತೂಪು ನಯಂದು ತೂವೋಡಂಡ ಯಾನು ದೇಹ ಭಾವ ಬುಡೋಡು ದೇಹ ಭಾವ ಬುಡ್ನಾಗ ಎನ್ನ ಮೇ ಕುಂಬರ್ರೆ ಸುರಾಪು ನಿಂಗೆ ದರ್ಶನ ಅಂದ್ ಬಂಡಿ ಎಂಕ್ಲು ಕುಂಬರ್ನೆ ದರ್ಶನ ಅಂದ್ ಬಂಡಿ ತೂಪು ನಿ ದರ್ಶನ ನನ್ನ ಇಂದು ತೋಜ್ಜಿನ ಬಗ್ಗೆ ಜ್ಯೋತಿಷ್ಯ ಬಹುಶಃ ದರ್ಶನ ಸರಿ ಒಂಜಿ ವರ್ಷ ಸರಿ ಪ್ರತಿ ವರ್ಷ 5 ವರ್ಷದ ಬಂತಿದ್ದ 5 ವರ್ಷದ ದಾಯ ಬಂದಿ ಬಂದಾಗ ಅವು ಇನ್ನೊಂದು ವೃತ್ತಿ ಅತ್ತ ಒಂಜಿ ಅವು ವೃತ್ತಿ ನಾನು ಆ ಮೇಟ್ ಪಾತೆ ನಾವು ಪೂರ ಉಲ್ಟಾ ನಾನು ಈ ಮೇಟ್ ದಾದಪ್ಪುನಿ ಈ ಮೇಟು ನಂಬಿಕೆನು ಜಾಗ್ರತ ಮಲ್ಪೆರಪ್ಪುನಿ ನಂಬಿಕೆನು ಸೃಷ್ಟಿ ಮಲ್ಪೆರಪ್ಪುನಿ ಅයි ಕೊಂಚ 5 ವರ್ಷ ಪಂತೆ ಅದ ನಿಕ್ಲೆ ಬಂಗಾಪುಂಡ ಬಂಗದಲ ಒಂದ ಪೂರ್ದಕ್ಕೂ ಸೇರ್ದು ಮಲ್ಪಿನತ್ತೆ ಅಂದ್ರೆ ಸರಿ ಈರ್ಪನ್ಯ ಸರಿ ಹಲೋ ಹಲೋ ಸರಿ ಪನ್ಪುನ ಸರಿ ಒಪ್ಪುಗ 3 ವರ್ಷ ಎಂಗಲ್ ಮಲ್ತ ಅವೇ ಮರು ವರ್ಷ ಬರ್ನಾಗ ಅವು ಪಂಡ ಒಂಜಿ ನಮನ ಒಂಜೇ ಇಲ್ಲದತ್ ಒಟ್ಟುಗು ಮಾತ ನಮ್ಮ ಸೇರ್ತು ಮಲ್ದು ನಂಚಿತ್ತ ಕೆಲಸ ಆಗಿ ಮಾತಾಡ್ ಸೇರ್ನಾಗ ಮರು ವರ್ಷ ಒಂಜಿ ದಿನ ನಿಗದಿ ಮಲ್ತದ ಇಂಚಿತ್ನ ಟೈಮ್ ಮಾಡಿ ನಾಗ ದರ್ಶನ ನಾಗಪಾತ್ರಿ ಬರ್ಪೇರು ಪಂಡದು ಒಂಜಿ ಮಲ್ತ ಹೌದಾನೆ ಅಂಡು ಪಂಡ ಎಂಗ್ ದೀತನ ಟೈಮ್ ಉಂಡತೆ 12 ಬರ್ಪೆ ಅಂತ ಪಂತಿನಂದು ಅವನು ಬೇಗ 9 ಬತ್ತೇರು ನಾಗ ಗೊತ್ತಾದಿನ ಮುಂಚೆ ಎಲ್ಲ ಇತ್ತಿದೇರು ಆಂಡ ಅವ್ರು ಇತ್ತಿನಾಗ್ಲೇನ್ ಮಾತ್ರ ಸೇರ್ತು ಮಲ್ಲೆಜಿ ಬರ್ಪೇರ ತಾನು ಆರು ಎಂಚ ಬರ್ತಾರೆ ಗೊತ್ತುಂಡೆ ಇನೋವಾ ಕಾರಿಡ್
ಬೊಕ್ಕ ಆರ್ನ ಮಾಮೂಲಿ ಡ್ರೆಸ್ ಉಂಡತೆ ಅವು ದರ್ಶನದ ಡ್ರೆಸ್ ಉಂಡತೆ ಅಂದೆ ಅವು ಇತ್ತಿಲಕ್ಕನೆ ಮಿತ್ತಿಡ್ದು ಒಂಜಿ ವೈರಸ್ ತುತೊಂದು ಬಕ್ಕರೆ ಆರ್ನ ಒಂದು ಉಂಡತೆ ಜನ ದರ್ಶನಗ ಹರಕತೆ ಬುಡುಪೇರತ ಅದಂದ ತೂಡಿ ಪಾಡ್ದು ನಾವೇನು ದೆತ್ತೇರು ರಪ್ಪ ಒಂಜಿ ಚೊಂಬು ನೀರು ಪರ್ರ ಪಂಡಿರಿ ಅವು ಪರಿಯರೆ ಪಿಂಗಾರ ಪತ್ತೊಂಡೇರಿ ಸ್ಟಾರ್ಟ್ ಮಲ್ತಿರೆ ಆತ ಸ್ಟಾರ್ಟ್ ಮಲ್ತದ ವಾಪಸ್ ಏತು ಇರಗ ಹೆಚ್ಚು ಕಡಿಮೆ ಒಂಜಿ 4 ಗಂಟೆ ಆಟೆ ಅದೇ ಟೈಮ್ ಆತ ಆಟ ಒಂಜಿ ಶಬ್ದ ಪುರ ಲಕ್ಕ ಆತ ಪುರ ಮುಗಿ ಪುರ ನಾಗೇನ್ ಪೋಡಿತ ಮಂಜ ಸರಿ ಸರಿ ಇರ ವಿಷಯ ಗೊತ್ತಾಂಡೆ ತೂಕ తీరు పన్నగా ఉండతే విషయ మాతరగల గొత్తాపుండు యాన్న దాల ఎక్స్ట్రా పనుడు ఉందాలే యానెన్న పనుడు ಅವು ನಿಜವಾದ ಒಂದು ಆದಾಯ ಅವೇನು ಪಂಡೇನು ಬಗ್ ಈ ರೀತಿ ಕತೆ ಪಂಡರತ್ತೆ నేను ಕೇನ್ನಾಗ ಮಾತರಗಲ ಗೊತ್ತಾಪುಂಡು ಇಂದು ಕತೆ ದಾದ ಅಂತ ಯಾನ್ನ ಪಂಡಾವು ಒಂದು ಅಪರಾಧ ಅದು ಮೂಲು ನಮ್ಮ ಇದ್ರ ಬಗ್ಗೆ ಚರ್ಚೆ ಅನ್ನ ಸರಿ ಅತ್ತವು ಸರಿ ಅತ್ತೆ ಅಮ್ಮ ನಿಖುಲ್ ತೀರ್ಮಾನ ಮಲ್ಪಡಮ್ಮ ನಿಖಲ ಕುಟುಂಬದಕ್ಕೂ ಸೇರ್ದು ನಿಖುಲ್ ತೀರ್ಮಾನ ಮಲ್ಪಲೆ ನಿಖಲೆಗೆ ಧೈರ್ಯ ಎಡ್ಡೆಡು ಕೊನ್ನುಲೆ ದಾಯಪಂಡಾಗ ಎಲ್ಲ ನಿಖಲೆಗೆ ಈ ಇಂಚಿನ ಪುರ ಫ್ರಿಕ್ಷನ್ ಕಿರಿಕಿರಿ ಪುರಾಂಡ ಎಲ್ಲ ಎಂಕಲ್ನ ಉಲ್ಲಾಡ ಅವೇ ಕುಲ್ಲುಂಡು ಆ ಕಿರಿಕಿರಿ ಅಪ್ಪ ಅವು ಕುಲ್ಲುಂಡು ಎಂಕಲಿಗೆ ಬಾರಿ ಲಾಸ್ ಅಪ್ಪ ಎಂಕಲ್ನ ಉಲ್ಲಾಡಿ ಎಡ್ಡೆಂತಿನ ಮಾತ್ರ ಕುಲ್ಲೋಡು ಆ ಎಡ್ಡೆಂತ ಮಾತ್ರ ಕುಲ್ಲೋಡಂಡ ಮಲ್ಲ ಎಂಚಿನ ಎಂಕಲ್ನ ನಾಗೆ ಕಲ್ಲಡುಂಡ ಎಂಕುಲ್ ನಮ್ಮು ನವೇನೆತ್ತ ದರ್ಶನ ದಾಯ ಬರ್ಪಾಯಿನಿ ದಾಯ ಬಂದ ಅದನ್ನ ಕೇಂದ್ರ ಇತ್ತಂಡ ಪರಿಹಾರ ಪಂಡ್ರ ಇತ್ತಂಡ ಅಥವಾ ಅದನ್ನ ಪ್ರೇತೋಲು ಇಂಚಿನ ಬಾಧೆ ಇತ್ತು ನಾವೇನು ಪಂಡ್ರ ದರ್ಶನ ಬೋಡು ಅಂದ್ರೆ ಸರಿ ಗೊತ್ತಾನ ವಿಷಯ ಗೊತ್ತಾಂಡು ಈರು ಪಣ್ಣ ಅರ್ಥಾಂಡು ಇತ್ತ ಯಾ ನಮಗೆ ನೆರ್ರ ಪುಂಡಾಗ ನಾನು ಒಂದೇ ತವಗೆಟ್ಟಮ್ಮ ಆಪುಜಿ ಇತ್ತ ಈರು ಎಂಚ ದುಃಖನ ಬೇಜಾರ್ನ ಅಥವಾ ಒಂಜಿ ಡೌಟ್ ಆಪನ ಸ್ಥಿತಿ ಅನುಭವಿಸೊಂದುಲ್ಲಾರು ಅಂಚಿನ ಸ್ಥಿತಿ ಅವು ಸಹಜ ಈರು ಅನುಭವಿಸಾಯಿ ಖಂಡಿತ ತೀರ್ಮಾನ ನಿಕುಲೇನ್ ಸೇರ್ದು ಪಾತೇರ್ದು ಅದನ್ನ ತೀರ್ಮಾನ ಮಲ್ಪೋಡು ನಿಖುಲ್ ನಂಬಿನ ನಾಗೆ ಖಂಡಿತವಾದ ಅವು ಅಲ್ಪನೆ ಉಂಡು ನಿಖುಲ್ ನಂಬಿನ ನಾಗೆ ಅಲ್ಪನೆ ಉಂಡು ಅವು ಬನೊಟ್ಟೆ ಉಂಡು ಇಂದು ಕಾಲಿ ಇರೆಗ್ ಪ್ರದರ್ಶನ ತೋಜ್ಪೇರೆ ಬೈ ದಿನ ವ್ಯಕ್ತಿನ ಕತೆ ಅನ್ಪುನೀರು ನಮ್ಮ ನಂಬಿನ ನಾಗೆ ಆಡು ನಮ್ಮ ನಂಬಿನ ದೈವಲ ಆಡು ಏಪಲ ನಮ್ಮ ಪಾತ್ರ ಕೇನ್ವೆ ನಮ್ಮ ಭಕ್ತಿ ಬಂಡ ಅಂಕರುಡು ಬಂಡಕ್ಕೆ ಏನಾರೋ ಪ್ರಶ್ನೆ ಬೇರೆ ಸರಿ ಸರಿ ಅಮ್ಮ ಸ್ವಲ್ಪ ರೈತ ಬಗ್ಗೆ ಹೆಚ್ಚು ಚರ್ಚೆ ಸರಿ ಆಯ್ತು ಸರಿ ಅಂಚ ಒರ್ಮ ಜನ ಈ ಚಿರಂಜೀನಕಲು ಅಶ್ವತ್ಥಾಮ ಬಲಿ ಬನ ಇತ್ತ ಇದು ಬಲಿ ಮಲ್ತಾರೆ ಬಲಿ ಮಲ್ತದ ಆಯ್ಬಕ್ಕ ಇತ್ತ ಯಾನಿಜ್ಜಿ ಈ ಮಾತ್ರ ಉಲ್ಲ ಇನ್ನು ಎಂಕಲ್ನ ಕ್ರಮ ಏರ್ನ ಈ ಎಂಕಲ್ನ ದೈವ ದೇವರು ನಾಗೆ ಇಂದು ಪರ ನಂಬುತ್ತೆ ಎಂಕಲ್ನ ಭಕ್ತಿ ಮಂತ್ರತ್ತೆ ಎಂಕಲ್ನ ಭಕ್ತಿ ಭಾವನೆ ಎಂಕಲ್ ಪಾಡ್ನ ಪಾತೇರ ಎಂಕ ಬಾಯಿದಾರಿ ಬನ್ನಾಗ ಅರಿವು ಜ್ಞಾನ ದೇವರೆಂಚ ಪಾತೆರಡು ಸೊ ಎಂಕಲ್ನ ಉಲಯದ ಸ್ಥಿತಿನೇ ಜಾಗ್ರತ ಮಲ್ಪೆರ್ನೆ ಇಂದು ಈತ ಪೂರ ಕತೆ ಅಶ್ವತ್ಥಾಮ ಬಲಿರ್ ವ್ಯಾಸೋ ಅಪ್ಪಣ ಈತಾನಗ ದಾದಾಂಡು ಈತಾನಗ ಇರ್ನ ಉಲೈಡ್ ಆ ವ್ಯಾಸೆ ಬತ್ತೆ ಬಲಿ ಮಲ್ತಿ ಸಾತಿಗೆ ವ್ಯಾಸ ಬರ್ಪಿ ವ್ಯಾಸ ಬನ್ನಾಗ ವಿಭಜನೆ ಮಲ್ತಿನ ಏನು ಒಂಜಿ ವೇದನು 4 ಮಲ್ತಿನೈ ಒಂಜಿ ಪುರಾಣನು 14 ಮಲ್ತಿನೈ ಒಂಜಿ ಶರೀರದ ಕಥೆಯನ್ನು ಆತ ಮಲ್ತೇನು ಅಂಚನೆ ಆ ವ್ಯಾಸೆ ಏರಂದು ಕೆಲವು ಸುರೂತ ಕತೆಗೆ ಪೋನಾಗ ಒಂಜಿ ಜೀವಕೋಶ ಒಪ್ಪುಂಡು ಆ ಜೀವಕೋಶದ ಸುತ್ತಲ ಒಂಜಿ ಲಿಂಗ ಶರೀರ ಉಂಡು ಆ ಲಿಂಗ ಶರೀರ ದಕ್ಷಿಣದ ಉತ್ತರಗೊಂದು ಅದನ್ನ ಪೋಂದುಂಡು ಆ ಪೋಂದು ಪುನಃ ಪರಾಶರ ಎಂದು ಪುದಾರ ಪರೋಟುಪ್ಪುನ ಶರ ಇಹಟು ಜೀವಕೋಶ ಮಾತ್ರ ತೋಜು ನಿಂದೋಲ ತೋಜ್ಜಿ ಈ ಪರೋಟುಪ್ಪುನ ಶರ ತಿರ್ತಿರ್ದು ಮಿತ್ತು ಪೋನಾಗ ನ್ಯೂಕ್ಲಿಯಸ್ ಪಂಪನ ಸತ್ಯವತಿ ಓಡ ಹೊಚ್ಚೊಂದಿತ್ತಲು ಆ ಓಡಡು ಪೋನಾಗನೆ ಈ ಯಮುನಾ ನದಿತ ಈ ದಡೋರ್ದು ಆ ದಡೋಕು ಓಪನ್ ಹಿಡಿದು ಬಾಲೆ ಪುಟ್ಟದಾಂಡು ಪನ್ನಾಗ ಸೆಲ್ ರಡ್ಡಾಂಡು ಒಂಜಿತ್ತಿನ ಐದು ಕೃಷ್ಣ ದ್ವೈಪಾಯನ ವ್ಯಾಸ ವ್ಯಾಸ ಪುಟ್ಟಿ ಪನ್ನ ಜ್ಞಾನ ಇರ್ನ ಉಲಯದ ಜ್ಞಾನ ಪುಟ್ಟು ಪ್ರತಿ ಸೆಲ್ ಡಿವಿಜನ್ ಒಂದು ಪೋನಾಗ ಇರ್ಬುಲೆ ಒಂದು ಪೋಪುನಿ ಮಲ್ಲ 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 ಒಂದು ಪೋಪುನಿ ಅಶ್ವತ್ಥಾಮ ಬಲಿರ್ ವ್ಯಾಸೋ ಪರಶುರಾಮಿ ಇತಿ ಜ್ಞಾನ ಪುಟ್ಟಿನಾಗ ಆ ಜ್ಞಾನ ವಾ ಜ್ಞಾನ ಅವು ಪರೋಟು ಮುಲ್ದಾದನ ಉಂಡು ಎಂಜಿನುಂಡು ಪರೋಟು ಪರದಲ್ಲಿ ಹಸು ಓ ಹಸು ರಾಮ ಮಾಪಂಡ ಯಾನೆ ರಾಪಂಡ ಅಗ್ನಿ ತತ್ವ ಅದೇ ಪರಶುರಾಮೆ ಬತ್ತೆ ದಪ್ಪಣ ಇಂಗಕ್ಕೆ ಕೂಡ ಬೇತೆ ಬೇತೆ ಒಂಜೊಂದು ಕತೆ ಉಂಡು ಪರಶುರಾಮಂಡ ವ್ಯಕ್ತಿ ಅತ್ತು
ವ್ಯಕ್ತಿ ಅತ್ತಿ ತತ್ವೇ ಶಕ್ತಿ ಅಂಚ ಒಂದು ಇತ್ತೆ ಇರ್ನ ಉಲ್ಲೇಡಿ ಪರಶುರಾಮೇ ಉಲ್ಲೆ ಗೊತ್ತಾಂಡೆ ಈರಡ ಒಂಜಿ ವೇಳೆ ಆ ಪರಶುರಾಮ ತತ್ವ ಕಲೇರಿ ಪೂರ ಇರ್ ಕಲ್ತಾರಂಡ ಇರ್ನ ಉಲ್ಲೇಡಿ ಆ ಪರಶುರಾಮ ತತ್ವ ಜಾಗ್ರತ ಇನ್ನು ಏನಾಳು ದರ್ಶನ ಬರ್ಪುಣ ಇತ್ತಂದ ಅವು ಪರೋಟುಪ್ಪನ ವಸ್ತು ಐತೆ ಈ ಹಟ್ಟಿ ದರ್ಶನ ಬರ್ತೀನಿ ಏರ್ ಬರ್ತೀನಿ ಪರಶುರಾಮೇನೆ ಬರ್ತೀನಿ ಇನ್ನು ಮೂಲ ಈತು ಭೂತಲು ಉಂಡತ್ತೆ ಅವು ಪೂರ ಪರಶುರಾಮನ ಕುಲೆ ಚಿರಂಜೀವಿ ಚಿರಂಜೀವಿ ಅನ್ಬಂಡೆ ಅಕಡೆ ಚಿರಂಜೀವಿ ಬಂಡ ಏರು ಪೋಪುನಿ ಏರು ನಮೈತೆ ಹೆಚ್ಚದ ಪರಶುರಾಮ ಜಮದಗ್ನಿನ ಮಗೆ ಅಂದು ಆ ವ್ಯಕ್ತಿ ಪರಶುರಾಮ ವ್ಯಕ್ತಿನ ಕತೆ ತಿನ್ನು ಇಡೀ ಕತೆ ಪುರಾಣದ ಕತೆ ಪುರಾಣವನ್ನ ಪುರಾತಿ ತೀತಿ ನವಂ ಏತ್ ಪರತ ಅನ್ಲ ಇತ್ತೆ ಪೊಸತ್ ಐತ ಕತೆ ನನೈತೆ ರಾಮೇ ಕೃಷ್ಣ ಅವು ಪೂರ ಪನ್ನಗಳಿಂದ ಪೂರ ಪುರಾಣದನೇ ಕತೆನೆ ಇಂದು ಶರೀರದನೇ ಕತೆ ಈ ಶರೀರ ಅವು ಪೂರ ಇತ್ತೆ ಉಂಡು ತತ್ವ ಅದು ಅಪ್ಪ ನಾವೇನು ಇಜ್ಜಿಂದ ಎಂಚ ಬನ್ಪುನಿ ಇಜ್ಜಿಂದ ಬಂದ್ರೆ ವಾ ಶಬ್ದೊಡ್ಲ ಇಜ್ಜಿಂದ ಬಂದ್ರೆ ಇಜ್ಜಿ ಉಂಡು ಬಾಕಿ ದಕ್ಕುಲಾಂಡ ಇದಕ್ಕೆ 5,000 ವರ್ಷದ ದುಂಬು ಕೃಷ್ಣ ಎತ್ತೆ 10,000 ವರ್ಷದ ರಾಮೇ ಅಂಚ ಯಾನ್ ಬನ್ಪುಜಿ ಯಾನ್ ಆನ್ ಹಿಡ್ದು ಇನಿ ಮುಟ್ಟಲ್ಲ ಕೃಷ್ಣ ಎಲ್ಲ ಉಲ್ಲೆ ರಾಮೇಲೆ ಉಲ್ಲೆ ಪೂರ ಉಲ್ಲೆ 10 ಅವತಾರ ದಕ್ಕಲ ಉಲ್ಲೆ ಇಂಡಿವಿಜುವಲ್ ಇರ್ನ ಕತೆ ಅವು ಇಡೀ ಕುಟುಂಬದ ಕತೆ ಅತ್ತವು ಪ್ರತಿಯೊಬ್ಬರು ಇಂಡಿವಿಜುವಲ್ ಒಂಜಿ ಶರೀರ ಆ ಶರೀರದ ಇಡೀ ಕತೆ ಹೆಚ್ಚಿನ 33 ಕೋಟಿ ದೇವತೆಲು ಉಲ್ಲೆ ನಿಂತೊಲ್ಲೆಡ ಆ ದೇವತೆನಕಲ ಕತೆ ನಾನು ಪಿದೈಡ್ ವಾವ ರಕ್ಕಸೆ ಬತ್ತೆ ಐಕ ಸರಿ ಅದು ಉಲೈದ ದೇವರ ನಕಲು ಬರೋಡು ಮಹಿಷಾಸುರ ಬತ್ತನ ಮಹಿಷ ಮರ್ದಿನಿ ಅವಡು ರಕ್ತೇಶ್ವರಿ ಅಂಡ ರಕ್ತ ಬೀಜ ಬರೋಡು ಇಂಚ ಸೊ ಇಂದು ಪೂರ ಎಂಕಲ್ನ ಉಲೈದ ತತ್ವನೇ ಅಪಗ ಇನಿ ಈರ ಒಂಜಿ ಸಾಧನೆ ಮಲ್ತಂದು ಪಾಯರು ಆ ಸಾಧನೆಡು ಒಂಜಿ 2 ಜಾಗ್ರತ ಅಣ್ಣು ನೆನ್ನುಗ ಪರಶುರಾಮೇನೆ ಜಾಗ್ರತ ಎಂದೆನ್ನುಗ ಅಥವಾ ರಾಮೇ ಜಾಗ್ರತ ಎಂದುಗ ಏರಾಳು ಒರಿ ಜಾಗ್ರತ ಎಂದೆನ್ನಗ ಯಾನ್ ಇರೇನು ಎಲ್ಲೆಡ್ದು ಬಕ್ಕ ಆ ಪುದಾರಡು ಆ ಭಾವೋಡು ಇರೇನು ತೂವೋಡ ಅಥವಾ ಇತ್ತೆದ ಲೆಕ್ಕನ ನವೀನ ನಮಸ್ಕಾರ ದಾನೆ ಬನೋಡ ಈರೊಂದು ಸ್ವಾಮೀಜಿ ಯಾರು ಈರೊಂದು ಅದ್ರ ಒಂದು ಜಾಯರು ದೈವಾಂಶ ಸಂಭೂತೆ ಮಲ್ಲ ಜನ ಯಾರು ಅಪ್ಪಗ ಇಂಚ ತೂಪುನೇನು ಬದಲಾವಣೆ ಯಾನ್ ಇರೇನು ತೂಪನ ದೃಷ್ಟಿಕೋಣನೆ ಬದಲಾಪಣೆನ್ನ ಅಂಚನೆ ಮುಲು ರಾಮೇ ಕೃಷ್ಣ ಇಂದು ಪೂರ ತತ್ವ ಇಂದು ಯಾಪ ನಾಶಾವಂದಿನ ತತ್ವ ಇಂದು ಎಂಕ್ಲೆಗ್ ಭಾರತೀಯರಿಗೆ ಮಾತ್ರ ಇಂದು ಇಡೀ ಭೂಮಂಡಲ ಉಡುಪನ ಏತ್ ಚರಾಚರಲುಂಡು ಐಕ್ ಪೂರವಲಿಂದುಂಡು ಆಂಡ ಇನ್ನೇನು ತೆರಿರಿ ನಕುಲು ತೆರಿಯರ ಆಪು ನಕುಲು ಅಂಚಿನ ಜ್ಞಾನ ಅವು ಪೂರ ಭಾರತಡು ಮಾತ್ರ ಅವು ವಿಶೇಷ ವಿಶೇಷ ಇತ್ತೆ ಮೂಲ ಕೃಷಿ ಪದ್ಧತಿ ಅವು ಇಂದು ಪೂರ ಎಂಕ್ಲ ನಿಜವಾಯಿನ ವಿದ್ಯೆ ಗೊತ್ತಾನೆ ಅಪಂಡಿತ್ತೆ ಯಾನಿಂದ ಎಲ್ಲೇ ಮಲ್ಪುನೇ ತೇರನ್ಲ ಯಾಂದಾಗ ಅನ್ಪುನ ಇನ್ನಿತ ಎಜುಕೇಶನ್ ಸಿಸ್ಟಮ್ ಉಂಡತೆ ಅವು ಎಂಕ್ಲಿನ್ ಡೆವಲಪ್ ಮಲ್ತು ಕಂಪ್ಯೂಟರ್ ಅವು ಇಂದು ರಾಕೆಟ್ ಕಾರು ಬಸ್ ಇದು ಪೂರ ಕಂತನ ಒಲ್ತು ಕಂತೀನಿ ಮುಲ್ತು ಇತ್ತಿನೇನೆ ಅಂದ ನಾನು ಇಂಚ ಈತ ಕಜವು ಪೂರ ಮಲ್ತು ಪಾಡ್ಯತ್ತ ನಾನು ಈ ಭೂಮಿ ಒಂಜಿ ವೇಳೆ ಎಲ್ಲ ನಾಶ ಅಂಡು ಒರಿಯುಜಿ ದಾದಾ ಅನ್ಪರ್ ಓಡೆ ಬಪ್ಪರು ಅಂದ ಎಂಕ್ಲ ಋಷಿ ಮುನಿ ನಕ್ಕುಲೆಗ್ ಅವು ಇಂದು ರೀತಿ ಮಲ್ಪರೆ ಗೊತ್ತಿಜಂಡ ಪುಷ್ಪಕ ವಿಮಾನ ಮಲ್ತದು ರಾವಣೆ ಪೋಂದಿತ್ತಾಗ ಇಂಚಿನ ಪೂರ ವ್ಯವಸ್ಥೆ ಉಪ್ಪುನಾಗ ಎಂಕ್ಲ ಋಷಿ ಮುನಿ ನಕ್ಲಿಗೆ ಇನ್ನಿತ ರಾಕೆಟ್ ಕುಡೊಂಜ ಬಕ್ಕೊಂಜ ಆನಿ ಮಲ್ಪೆರೆ ಆಪುಜಾ ದಾಯ ಮಲ್ತಿಜೇರು ದಾಯ ಭೂಮಿ ಸೂರು ಒರಿಯೋಡು